So guys, ನಮ್ಮ fourth member. Hi Palle. Hi Palle. Hi Palle. Hi Palle. Hi. Mishti? ಹೋಗಿದ್ ಬಸ್ಸಿದೆ? Hi. Hi. ಹಾಯ್. Hi Palle. Hi Palle. Hi. Hi. Palle. Hi Palle. Hi Palle. ಒಂದು 5 ವರೆಗೂ ಅಷ್ಟೇ. So hello guys, welcome back to the new vlog. So ಸುಮಾರು ದಿನ ಆಯ್ಬೇಕು ಲಾಗ್ ಮಲ್ತೊಂದಿಲ್ಲೇನಿ. ಸೊ ಸಾಧಾರಣ 7 ದಿನ ಒಂದು ಬರ್ತದೆ. ಸೊ ಲಾಗ್ ಮಾಡ್ತಿತ್ತು ಜಾನು ಅಂತ ಬ್ಯುಸಿ ಇತ್ತ. ಸೊ ಲೈವ್ ಬತ್ತಿತ್ತಾನೆ ಮಾತಾ ಪಂಡೆ ದಾಯ ಬ್ಯುಸಿ ಇತ್ತದ ಅದ ಕಥೆಯಿಂದ. ಸೊ ನಮ್ಮ ಟೀಮ್ದ 2 ಜನ ಇಂಟರ್ನ್ಶಿಪ್ ಬಿದ್ದಾರ್ದೇವೆ ಅವ್ರಿಗೆ ಬ್ಯಾಂಗ್ಳೂರು ಪೋದ್ಲಾತನೆ ಬೊಕ್ಕಡಿಯಾಗ ಇಂಟರ್ನ್ಶಿಪ್ಪು ಮೂಲೆ ಕುಡ್ಲಾಡಿ. ಸೊ ಆಯ್ ತಿಕ್ಕು ಅಪ್ರೂಪಾಗ ಶನಿವಾರ ಈ ಥರ ಲಾಗ್ ಮಲ್ಪರ ತಿಕ್ಕು. ಸೊ ಆಯ್ ಲಾಗ್ಡ್ ಅದಾಗ ಬರುವೆ ನಮ್ಮನೊಟ್ಟಿಗೂ. ಸೊ ಇತ್ತಾನು ಒರಿಯ ಪೋಂದಿಲ್ಲ ಇತ್ತ ಈಜಿ ಬಿಸಿ ಬಿದ್ದೈ ಪೋತೆ ಒಟ್ಟಿಗೆ ಬೇಲೆಗೆ ಅಂಜಿತೆ ಒರಿಯ ಪೋಂದಿಲ್ಲ ದೂರ ಪೋಂದಿಲ್ಲ ಅದಾಗ ಇಲ್ಲಿ ಪೋಯ್ ಗೊತ್ತಾಪನು. ಸೊ ಒಂಜಿ ಸ್ಪೆಷಲ್ ಒಂಜಿ ಕ್ಯೂಟ್ ಆಯ್ನ ಒಂಜಿ ಎಲ್ಲೆ ಮೂಮೆಂಟ್ ನಿಗೊಂಡು ಶೇರ್ ಮಲ್ಪರಿ ಲಾಗ್ ಮಲ್ತಂದಿಲ್ಲಾನೆ ನನ್ನ ಅಡೆ ಪೋತುಗ ದಾದ ಕತೆ ದಾದ ಅಂದೆ. ಸೊ ನಿಗ್ಲಿಗೆಲ್ಲ ಖುಷಿ ಒಂದು ಇಂಕೊಂಚ ಧೈರ್ಯ ಉಂಡು. ಸೊ ನನ್ನ ಟೈಮ್ ವೇಸ್ಟ್ ಮಲ್ಪಂದೆ ಅಡೆಗೆ ಪೋಯಿ SP ಲಾಗ್ಸ್ಲು ಆಯ್ಲುಲ್ಲಿ. ಸೊ 3 ಜನ ಪೋಂದಿಲ್ಲ ಪ್ಲಸ್ ಕೊಡಂಜಿ ಮೆಂಬರ್ ಉಂಡು ಅವು ಏರು ದಾದಕತೆ ಈಗಲೇ ಪೋಯ್ ಗೊತ್ತಾಪುಂಡು ಸದ್ಯಕ್ಕೆ ಮುಲ್ತು ಪಿದಾಡ್ಗ ಸುಮಾರು ಪೋಡ್ ಕೊಂಡಿ ಮೇಲೆ ಮಟ್ಟ ಪೋರುಂಡು ನಡೆ ಪೋತಿಕ್ವಾನು ಬೈ ಬೈ. ಸೊ ಗೈಸ್ ಏನತ್ತೆ ಸ್ಟೀವ್ನ ಇಲ್ಲಡುಲ್ಲೆ. ಸೊ ಮುಲ್ತು ಇತ್ತು SP ಲಾಗ್ ನಿಲ್ಲಬೋದು ಅಲ್ತು ನಮ್ಮ ಪಿದಾಡ್ನು ನಮ್ಮ ದಾದ ಪ್ಲ್ಯಾನ್ ಮಾಡ್ದ ಅವಕ್ಕೆ. ಸೊ ಕೊಡಂಜಿ ಮೆಂಬರ್ ಉಂಡು ಬಂದಿದ್ದೆ ನಿಗ್ಲಿಗೆ ನಾನು ಸ್ಟೀವನ್ ಬೊಕ್ಕ SP ಬಿಡ್ದು. ಸೊ ಆ ಮೆಂಬರ್ ನಿಗ್ಲಿಕ್ಕೆ ತೋಪವೇನೆ. ಸೊ ಗೈಸ್ ನಮ್ಮನ್ನು 4th ಮೆಂಬರ್. ಸೊ ನಮ್ಮನ್ನ ಲಾಗ್ದೇನಿ ಸ್ಪೆಷಲ್ ಗೆಸ್ಟ್ ನಮ್ಮನ್ನ 4th ಮೆಂಬರ್. ಸೊ ತೂರಿ ನಿಗ್ಲು ಸೊ ದಾದ ಲಾಗ್ ದಾದ ಕತೆ ನಿಗ್ಲಿ ಪೋಯ್ ಬೊಕ್ಕ ಗೊತ್ತಾಪ ನಡಿಗೆ. ಸೊ ಲಾಗ್ ವೇಟ್ ಮಲ್ಪ್ಲಿ. Tell me, is it clear that I still wanna be? I see you denying when I know that I made it clear. I want you. ಸೊ ಗೈಸ್ ನಮ್ಮ ರೆಡಿ ಆಯ್ತು 9:21. ಸೊ SP ಪಿರಾಡ್ದು ಬರೋದಿಲ್ಲಿ. ಸೊ ನಾಯ್ದ ಪದಾರಿಂಚ ನಾಯತ್ ಮಿಸ್ಟಿ ನಾನು ಮೆಂಬರ್ ಅಂದು ಬಂತೆ ನಮ್ಮೊಟ್ಟಿಗೆ 4th ಮೆಂಬರ್. ಸೊ SP ನಮ್ಮನ್ನ ಪಿರಾಡ್ ಬರ್ಬೇಕೆ. ಸೊ ನಮ್ಮ ಐತೆ ಡೈರೆಕ್ಟ್ರಿ ನಮ್ಮ ಆ ಸ್ಪಾಟ್ ಪೋಡು ಏನು ದಾಡೆ ಪೋಂದಿಲ್ಲ. ಸೊ ರೆಡಿ ಆಯ್ತಾ ಮಾತಾ ಪಾಯ್ದಾ. ಸೊ ಗೈಸ್ ಮೂರು ಗಮ್ಮಟ ಬೆಟ್ಟ ಬತ್ತಿತ್ತು ನಮ್ಮ ನಾಯ್ದೊಂಜಿ ಎಲ್ಲೆ ಮಟ್ಟದೊಂಜಿ ಜನಕಲ್ನ ರಿಯಾಕ್ಷನ್ ವೀಡಿಯೋ ದಿಪ್ಪೋಡು ಅಂಡ ಮೂರು ಜನ ನಿಂತಿದ್ದ ತಲ್ಪ. ಸೊ ಎಂಚ ಪ್ಲ್ಯಾನ್ ಪಾರ್ಕ್ ಬಾಯ್ತ ಪಂಡ. ಸೊ ಗೈಸ್ ನಮ್ಮನೊಟ್ಟಿಗೂ ಮಿಸ್ಟಿನ ರಿಯಾಕ್ಷನ್ ಬಣ್ಣ ಜನಕ್ಕೂ ಮಿಸ್ಟಿಂದು ಎಂಚ ರಿಯಾಕ್ಟ್ ಮಲ್ಪಿರೋ ತೂವಾರ ನೀವು ಲಾಗ್ ಮಲ್ತಂದಿಲ್ಲ. ಸೊ ಮೂರು ಜನ ನಿಂತಿದ್ದ ತಲ್ಪನು. ಸೊ ನಮಗೆ ರಿಯಾಕ್ಷನ್ ಬಣ್ಣ ಜನಕ್ಕೂ ಬೋಡು ಅಂಚೆ ನಮಗೆ ಪಾರ್ಕ್ ಬಿದ್ದಾಡ್ದ ನಮ್ಮ ನಾನೆಗೆರೆ ಪಾರ್ಕ್ಗೆ ಎಂಚಮ್ಮ ರೆಡಿ ಆಯ್ತಾ ಮಿಸ್ಟಿ. ಸೊ ಗೈಸ್ ಇತ್ತು ನಮ್ಮ ಪಾರ್ಕ್ ಹೋದು ನಿಗ್ಲಿಕ್ಕೆ ಅಲ್ಲಿ ಜನಕ್ಕೆಲ್ಲ ರಿಯಾಕ್ಷನ್ ತಪ್ಪೋ. ಸೊ ಪೊಯ್ ಸೊ ಗೈಸ್ ಪಾರ್ಕ್ ರೀಚ್ ಆಯ್ತು ನಮ್ಮ ಆನೆಕೆರೆ ಪಾರ್ಕ್ಗೆ. ಸೊ ಮಿಸ್ಟಿನ್ ಲೆತ್ತೊಂದು ಸ್ಟೀವ್ ಎದುರು ತಿರ್ಗೊಂದಿಲ್ಲಿ. ಸೊ ನಮ್ಮಂತೆ ಜನಕ್ಕನ್ನು ಜೋಕುಲು ಮಾತುಲ್ಲ ಅಲ್ಪ ಪಾರ್ಕ್ ಕೊಡಂತ ಅಲ್ಪ. ಸೊ ಅಕಲ್ ನಾಡಿ ಪೋದು ನಾಯಿನ್ ತುದಾಕಲ್ನ ರಿಯಾಕ್ಷನ್ ಎಂಚಿಪ್ಪು ಎಲ್ಲ ರಿಯಾಕ್ಷನ್ ವೀಡಿಯೋ ಮಲ್ಪಗ ಅಂದಿಲ್ಲ. ಸೊ ಬತ್ತು ಮೂಲ ಕುಲ್ದೈತೆ ನಾಯ್ದೊಟ್ಟಿಗೂ ಮಿಸ್ಟಿ ಏ ಮಿಸ್ಟಿ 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 ಏ ಮಿಸ್ಟಿ ಪಾಯ್ ಜೋಕುಲ್ ನಡೆ ಪಾಯ ಇಂದದಿ ಓ ಕುದುರೆ ಅದೇ ಕುದುರೆ ನಮ್ಮ ಮೂಲು ವೀಡಿಯೋದು ಮುಗಿದಲ್ಲ ಮಿಸ್ಟಿ ಏ ಮಿಸ್ಟಿ ಎರೇನು ತೂಗುನು ವಿಡಿಯೋ ಮಿಸ್ಟಿ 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 ಮಿಸ್ಟಿ. For another day
asked for. She asked for something more. She asked for. Yeah, she asked for something beautiful. She asked for. Yeah, she asked for. She asked for something beautiful. She mystifies me. Tell me what I did wrong. I plead. Never did I think we would be loving for another day. But she asked for. She asked for something more. She asked for. ಸೊ ಗೈಸ್ ನಮ್ಮ ಐತೆ ರೆಡಿ ಆತ ನಾ ಇದ್ದ ರಿಯಾಕ್ಷನ್ ಜನ ಕೂತದ ಇಂಜಿ ರಿಯಾಕ್ಟ್ ಮಲ್ಪೇರಂದ್ರೆ ಅವಿ ಜನಗಳ ರಿಯಾಕ್ಷನ್ ನಾ ಇಂತದ್ದು ಬೇಜಾರ್ ಆಯ್ತಾ ಬೇಡ ಸೊ ಗೈಸ್ ಆ ಸೈಡ್ ಪೂರ ಜೋಕಲಿಲ್ಲ ಪಂಜ ಮಾಡಿ ಪೋನಿಲ್ಲ ಸೊ ಪೈ ಎಂಚಿತ್ತು ಸುರುತ್ತಾ ఇంకా నాయడకన్ మిస్టీ కసే అల్లే ಹೋಗಿ ಫ್ರಂಟ್ ಎಲ್ಲ ಜನ ನಗಲ ರಿಯಾಕ್ಷನ್ ಎಂಚಿ ಪುಣ್ತು ಕಪೈ ಪತ್ತು మిస్టీ మిస్టీ పడి ಏಯ್ ಮಿಸ್ಟಿ మిస్టీ అంగే మిస్టీ అంగే ರಿಯಾಕ್ಷನ್ ತುಲೆಗೆ ಸಂಜೆ ಕೊಂಡು ಫೋಟೋ ಮಾತಾಗಿತ್ತಂದ್ರೆ ಅಂಗೆ మిస్టీ అంగే బస్ ಹಾಂ 10 ರೂಪಾಯಿ ಏಯ್ ಮಿಸ್ಟಿ ಹಾಂ ಇಟ್ಕೊಳ್ಳಿ మిస్టీ ఓకే బస్ మిస్టీ ಮತ್ತೆ ಬೋರ್ಡ್ಗೆದ ಅವ್ರು ಹೋಗುವಾಗ ನೋಡಿದ್ಲು ಅಲ್ಲಿ ಬರ್ಲಿಕ್ಕೆ ಟ್ರೈ ಮಾಡಿದ್ಲು ಅಲ್ಲ ಕಿಚಿಗರ ಅಗ್ಗಿ ಮಂಪು ಮೊಬೈಲ್ ಅಗ್ಗಿ ಮಂಪು ಸೆಕೆಂಡ್ Meow. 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 Hai Pan. Hai. Mana? Hai Pan. Hai Pan like. Hai Pan. Danekin. Hello? Second. Ding. Hai. మిస్టీ బోస్తే ಹೋಗಿತ್ತೆ ಯಾರಂಡೆ ಎಂತಾಯ್ತು ಹಾಯ್ ಪಲ್ಲೆ ಎಂತ ಹೆಸರು ಮಿಸ್ಟಿಗೆ ಹಾಯ್ ಪಲ್ಲೆ ಹಾಯ್ ಮಿಸ್ಟಿ ಪಲ್ಲೆ ಹಾಯ್ ಪಲ್ಲೆ ಹಾಯ್ మిస్టీ ఓకే బస్ ಹಾಯ್ ಹಾಯ್ హాయ్ దానికి హాయ్ హాయ్
मिष्टी हाय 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 पल्ले शरण हाय पल्ले हाय पल्ले हाय पल्ले त्याची रिएक्शन बघ बघा अरे उंची पोरी मिष्टी घेते हाय हाय पल्ले हाय पण दाणे केन इथं तो उघडून देत कोला बा मिष्टी नी दे बोसते नी दे हा ते बस हा आला की बस रे तू बस रे मिष्टी बोस फोर्सफुली बस येते पेटो बस अंग बस काले घोडा आहे साहेब त्याच्या हा अंतर पड हा मिष्टी बोस हा आला की ದಯವಿಟ್ಟು ಕಪ್ಪಿ ಎಂತ ಮಾಡುದಿಲ್ಲ ಎಂತ ಕತ್ತಲೆ ಕಣ್ಣು ಕಪ್ಪಿ ಮಾಡುದಿಲ್ಲ ಎಂತ ಮಾಡುದಿಲ್ಲ ಪಾಪ ಅಪ್ಪನಿಗೆ ಇದರ ಕಡೆ ದಯವಿಟ್ಟು ಚಂದಸ್ನವ ಚಾರು ನಡಿ ಬರೋದು ಟೆಸ್ಟ್ ಮಾಡ್ತೀನಿ ತುಚ್ಚು ಎಜ್ಜಾನ್ ಅಜ್ಜಾ Bobo, bobo. ಅವಕ್ಕೆ ಒಂಥರ ಅಪ್ಪಳೆ ಪತ್ತೋಡಲ್ಲ ಆದ ऑपोजिट ಒಂದು ಆಯ್ತುವರೆಗೂ ನಷ್ಟೇ ಏಯ್ ನಾಯಿ ಕನ್ಫ್ಯೂಷನ್ ಇದೆ ನಾಯಿ ಸಿಗದೆ ಸಿ ಅವು ಪುರ ಮುಟ್ಟಿ ಕಿಚ್ಚು ಹುಡುಗ ಏನು ಪುರ ಹಾಯ್ ಹಾಯ್ ಅಲ್ಲ ಹಾಯ್ ಹಾಯ್ ಮಾಡ್ಕೋದು ಬಾಯಿ ಹೊಡಿಯಲ್ಲ ಮಾರ್ಗ ದೈಂತ ಫೋಟೋ ಮಾಡಿ ಯಾ ಹಾ बोसते मिष्टी बोसते पाहिजे कुल्लो मिष्टी बोसते बोसते ಇದು ಕುಲ್ಲೆಗೆ ಬಾಬು ಅವು ತಿನ್ನುವುದಿಲ್ಲ ಅವು ಪೆಟ್ಟಂತವು ಅವಷ್ಟು ಸೇಫ್ ಸಗ್ಲೆ ನಿಂತ್ಕೊಂಡ बाबा इले गुल्ले ಮೇಲೆ ಇರು ಕುಲ್ಲೆಗೆ ಮಿತ್ತು ಕುಲ್ಲೆಗೆ ಅಂಚಾ ಮಿತ್ತುಗುಲ್ಲ ಸರಿ ಅಣ್ಣಿಕ್ಕ
ಇಡೆ ಬನ್ನಿ. ನನ್ನ ಹಾಕಿದ್ದೀರಾ ಕಿತ್ತವ್ರೆ ಪೋಸ್ ದಿದ್ದವಳು. ಸೊ ಫೈನಲಿ ಗೈಸ್ ಇಲ್ಲ ಬತ್ಬಿಟ್ಟಿದ್ದಾನೆ. ಸೊ ಎಸ್ ಪಿ ಇಲ್ಲ ಅಪ್ಪ ಎಸ್ ಟಿ ಇಲ್ಲ ಅಪ್ಪ ಮಿಸ್ಟಿನ್ ಲೆತ್ತೊಂದು. ಸೊ ಏನಾಯ್ತು ಫೈನಲ್ ಇಲ್ಲ ಇದೆ. ಸೊ ಗಂಟೆ ವರ್ಮ ಒಂದು ಬರ್ತೀನಿ. ಸೊ ನಮ್ಮ ವೀಡಿಯೋ ಮಲ್ತು ಇಲ್ಲ ಅಪ್ಪು ಅಕ್ಕಲ್ಲ ನಮ್ಮ ಎಸ್ ಪಿ ಇಲ್ಲ ಅಪ್ಪದು ಒಂದು ಬತ್ತು ಕುಲ್ದು ಪಾತಿರ್ದು ಐದು ಪಕ್ಕದ್ದು ನಮ್ಮ ಇಲ್ಲ ಬರ್ತೀನಿ. ಸೊ ಮತ್ತೆ ವರ್ಮ ಗಂಟೆ ಒಂದು ಬರ್ತೀನಿ. ಸೊ ಇನಿ ನಾಯಿಗೆ ಪಂಡ ಮಿಸ್ಟಿಗೆ ಎಡಿಡೆ ರಿಯಾಕ್ಷನ್ ತಿಕ್ಕೊಂಡು ಜೋಕುಲು ಮತ್ತು ಬತ್ತು ಒಟ್ಟಾದ ನಾಯಿ ದೊಟ್ಟು ಗಮ್ಮತ್ ಮಲ್ತ. ಸೊ ನಿಕೊಲ ತುದಿಪ್ಪಾರು ರಡ್ಡು ಜೋಗುಲಂತೂ ಮಸ್ತ್ ಆ ನಾಯಿ ದೊಟ್ಟಿಗೆ ಟೈಮ್ ಪಾಸ್ ಮಾಡ್ತದಿತ್ತು ಅಲ್ಪ ಅಂತ ಒಂದು. ಸೊ ಜೋಗ್ಲಿ ಮಸ್ತ್ ಖುಷಿ ಆಡ್ ನಾಯಿ ಅಂತದ್ದು. ಸೊ ಅಂಚನಾಗಲ್ಲ ನಮ್ಮ ಪೇರೆಂಟ್ಸ್ ಇರಲಿಲ್ಲ ಜೋಗ್ಲಿ ನಾಯಿ ದೊಟ್ಟಿಗೆ ಬಿಡ್ದಾಕಲ್ಲ ಖುಷಿ ಅಕ್ಲಿಗೆಲ್ಲ ಖುಷಿ ಆದಿಪ್ಪು. ಸೊ ಇದು ವೀಡಿಯೋ ಫೋಟೋ ಮತ್ತೆ ಕಿತ್ತೊಂದಿತ್ತು ಹಾಕಲ್ಲ. ಸೊ ಓಕೆ ನಮ್ಮ ನಿನ್ನಿತ್ತೊಂದು ನಾಯಿದ ರಿಯಾಕ್ಷನ್ಗೆ ಪುನಃ ವೀಡಿಯೋ ಸಕ್ಸಸ್ಫುಲ್ ಆತನಂದು ಪನೋಲಿ. ಸೊ ನಿಕ್ಲಿಗೆಲ್ಲ ಇಷ್ಟ ಆದಿಪ್ಪು. ನಿಕ್ಕೆಲ್ಲ ಫುಲ್ ವೀಡಿಯೋ ತೂತಾರೆ ನಾನು ನಿಕ್ಲಿಗೆಲ್ಲ ಒಂಚೂರು ಇಷ್ಟ ಆದಿಪ್ಪು ಅಂದೇನುವೆ. ಸೊ ಇಷ್ಟ ಆಗಿದ್ದ ವೀಡಿಯೋ ಕೊಂಚ ಲೈಕ್ ಮಲ್ಪೆ ಅಂಚನೆಗೆಲ್ಲ ನಮ್ಮ ಚಾನಲ್ಗೆ ಹೊಸದಾದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೇನು ಬಂದು ಇನ್ನಿತ್ತ ಈ ನಮ್ಮನ್ನ ರಿಯಾಕ್ಷನ್ ಒಂದು ಲಾಗಿನ ಹೆಣ್ಣು ಮಲ್ತೊಂದಿಲ್ಲೇನೆ. ಸೊ ನೆಕ್ಸ್ಟ್ ಇಂಚೆ ಇಂಟ್ರೆಸ್ಟಿಂಗ್ ವ್ಲಾಗ್ಸ್ ಬರ್ಕೊಂಡು ಸೊ ಮಿಸ್ ಮಲ್ಪನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೆ ನಮ್ಮನ್ನು ಇಂಚೆ ನಮ್ಮ ಫ್ಯಾಮಿಲಿ ಯೂಟ್ಯೂಬ್ ಫ್ಯಾಮಿಲಿ ಜಾಯ್ನ್ ಆದಿಪ್ಲೇನು ಬಂದು ವೀಡಿಯೋ ಹೆಣ್ಣು ಮಲ್ತೊಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಟೇಕ್ ಕೇರ್ ಆ್ಯಂಡ್ ಬೈ ಬೈ ಗಾಯ್ಸ್.